ಅಲ್ಲ ಜಿಂಜಿ ಜಿಂಜಿ ಬೋಲ್ತೀನಿ ಜಿಂಜಿ ಬಡ. ಬರ್ಚಿ. ಶಂಕ ಬಡ. ಮುಸ್ತುಂಡು. ಒಂದು ಶೋಕದೊಂಜಿ ಪಕ್ಕಿ ಕುಲ್ದನು ಬಂಡದ ಮಿತ್ತಲ್ಲ ಇದೆಲ್ಲ ಮಚ್ಚ ಏನ ಪ್ಯಾಂಟ್ ಎಲ್ಲ ಕಡ್ದಿತ್ತಿ. ಕೂಳೂರು ಬ್ರಿಡ್ಜ್ ಪಾಸ್ ಆಗಿ ಲೆಫ್ಟ್ಗೆ ಬರ್ಕೊಂಡು ಸೀದಾ ಲೆಫ್ಟ್ ಉಲಾಯ್ ಬತ್ತಾಡ ಬಾರಿ ಶಬ್ದ ಬೀಚ್ ಉಂಟು, ತಣ್ಣೀರ್ಬಾವಿ ಬೀಚ್. ಅಂದಕ್ಕೆ ಆ ಸೈಡ್ ಬೋಟ್ ಹಿಡ್ದಲ್ಲ ಬರೋಲಿ ಸುಲ್ತಾನ್ ಬತ್ತೀರ್ ಹಿಡ್ದು 15 ರೂಪಾಯಿ ಅನ್ನತನ ಬೋಟ್. ಸುಲ್ತಾನ್ ಬತ್ತೀರ್ ಹಿಡ್ದು ಬೋಟ್ ಹಿಡ್ದು ಬತ್ತಾಡ ಅವಲ ಕೈತಲ್ಲ ಹಾಕೊಂಡು ಈತ ಲಾಂಗ್ ಬೋರ್ಡ್ ಬಂದಿಚ್ಚಿ. ಅಮ್ಮ ಗಾಡಿ ಬತ್ತಿನಕುಲು ಬರ್ಪಾಡ ಇಂಚಿಡೆ ಬಲ್ಲೆ. ಸೊ ನಿಕಲ್ ಒಂಜಿ ಲಾಂಗ್ ರೂಟ್ ಅದು ಬರೋಲಿ. ಅವು ನಿಯರೆಸ್ಟ್ ಬೋಟ್ ಬರ್ಪಿನ ಸುಲ್ತಾನ್ ಬತ್ತೇರಿ ಅದೇ ಬರೋಲಿ. ಸುಲ್ತಾನ್ ಬತ್ತೇರಿ ಸ್ವಲ್ಪ ಬೋಟ್ ಒಂಜಿ ಸರಿ ರೈಡ್ ಉಂಟು ಇರೋ 15 ರೂಪಾಯಿದ. ಅಲ್ತದ್ದು ಈ ಸೈಡ್ ಕ್ರಾಸ್ ಮಂತಿ ಬೊಕ್ಕ ತಂಜಿ ಎಲ್ಲಿ ಅಂತ ನಡಪಾರ ಶೋಕದ ಬೀಚ್ ಉಂಟು. ಅಂಕಲ್ ನೀ ಬೈಕ್ ಬತ್ತ. ಸೊ ತಣ್ಣೀರ್ಬಾವಿ ಬೀಚಿಗೆ. ಸೊ ಅರ್ಮಾನಕ್ಕೆ ಬೋರ್ ಅಂಡ್ ಬಂಡೆ ಅಂಚ ಒಂಜಿ ರೌಂಡ್ ಬಾಡಗೆ ಬರ್ಕ ಬರ್ತೀನಿ. ಸೊ ಅರ್ಮಾನ್ ಒಂಜಿ ಮಿತ್ತಬೋದು ಕುಲ್ದೆ ಅವು ಕುದುರೆ ದನ ಅದ ಹಾರ್ಸ್ ರೈಡಿಂಗ್ ದಕ್ಕಲ್ ನಾನು ಕ್ಯಾಮಲ್ ರೈಡಿಂಗ್ ದನ್ನ. ಸೊ ಎಂಕಲ್ ನಾ ಕ್ಯಾಮಲ್ ಮೂಲ ಮೆತ್ತು ಕುಲ್ದನು. ಇನ್ನು ಕ್ಯಾಮಲ್ ಇಜ್ಜಿ ಅಂಚ ಬೇಕಲ್ಲ ಅಂದೆ ನೀ ಕುತ್ಕೊಳ್ಳ. ಸೊ ತಣ್ಣೀರ್ಬಾವಿ ಬೀಚ್ ಬಾರಿ ಪುರ್ಲುಂಡು ಕುಡ್ಲದ. ಎಂಕಲ್ಲ ಮಸ್ತ್ ಸಮಯ ಅಣ್ಣದ ಇಡೆ ಬರಂದೆ. ನಮ್ಮ ಆ ಸೈಡ್ ಬೈದಿನ ಅದ ಎಂಕಲ್ ಬೈದಿನ ಅಂತ ದುಂಬು ನಮ್ಮ ಅಂದೆಟ್ ಬತ್ತದ ಬೋಟ್ ಬತ್ತಿನ. ಸೊ ಮಲ್ಲ ಒಂಜಿ ಅಷ್ಟು ಲೈಟ್ ಮಾಡ್ದಿರು ರಾತ್ರಿಗೆ ಅಡ್ಡ ಬ್ರೈಟ್ನೆಸ್ ಕೊಡ್ದು ಬಾರಿ ದೂರ. ಐಟ್ ಮಿತ್ತ ಲೈಟಿಂಗ್ ಡೌನ್ ಆತನದ ದೈದಿರ ಅಂದ ಆ ತಿರ್ತು ಮಂದಿರಿ ಅದೇಕ ಸರ್ವಿಸ್ ಗಾನ್. ಸೊ ಮಲ್ಲ ಒಂಜಿ ಲ್ಯಾಂಪ್ ಪೋಸ್ಟ್ ಉಂಡು ನಾನು ಲೈಟಿಂಗ್ ಸರ್ವಿಸ್ ಗಾನ್ ಡೌನ್ ಮಂದಿರು. ಸೊ ಇತ್ತೆ ಶಾಪ್ಸ್ ಪೂರ ಕ್ಲೋಸ್ ಉಂಡು. ಅರ್ಮಾನಗ್ ರಜೆ, ಸ್ಕೂಲ್ ಸ್ಕೂಲ್ ಡೇ. ಅಂಚಾದಿಲ್ಲ ಬೋರ್ ಅಣ್ಣ ಬರ್ತೀನಿ. ಸೊ ಜನ ಕಮ್ಮಿ ಇಲ್ಲ. ಸೊ ಥರ್ಸ್ಡೇ ಆಯ್ತಾ, ಅಂಚ ಜನ ಇರ್ಲಿಜ್ಜಿ. ಟೂರಿಸ್ಟ್ ಇಲ್ಲೇರು ಕಮ್ಮಿ ಇಲ್ಲೇರು. ಅಂಜಿ ನಾಲ್ಕು 10 15 ಜನ ಇಲ್ಲ. ಬೈಯದ ಹೊರತು ಜನ ಯಾರು ಇರು. ಸಂಡೇ ಅಂತ ಜನ ಬರ್ರಿ. ಇನ್ನು ಸಂಡೇ ಇರ್ತದ ಅದ ಪೋಲಿ ಎಲ್ಪರ್ದು ಪೋಲಿ ಬಾ. ಆ ನಾಯಿ ಬರೋದಿಲ್ಲ. ನಾಯಿ ತುಲ ಸ್ವಿಮ್ಮಿಂಗ್ ಅನ್ಕೊಂಡು ಏರೆಗ್ಲ ತೂಯರ್ ತಿಕ್ಕ ಬಾರಿ ಶೋಕು. ನಾಯಿ ಸ್ವಿಮ್ಮಿಂಗ್ ಅನ್ಕೊಂಡು ನಾಯಿ ಒಂಜಿ ಶೋಕುಡು ಗೊತ್ತಿನದ. ನಾಯಿ ಒಂಜಿ ಶೋಕು ಸ್ವಿಮ್ಮಿಂಗ್ ಅಂತಂದುಂಡು. ಕಡಲ್ಡ್ ಗೊಬ್ಬನ ಮುಲ್ಪದನೆ ನಾಯಿ ಅದ ಅಂಚ ಅಭ್ಯಾಸ ಉಂಡು ಅಲ್ಲ ಪೋಡಿಜಿದಲ್ಲ. ಅಲ್ಪ ಒಂಜಿ ಉಂಡೆ ಅಂತ ದೂರ ಉಂಡು. ಅವು ಬರೋಂದು ಮೊಬೈಲ್ಡ್. ಸೊ ನೆಟ ಒಂಜಿ ನಾಯಿ ಬರೋದುಂಡು. ನಾನು ಹೆಂಗೆ ಚೋಜೊಂದಿಚ್ಚಿ. ಹಾಂ, ನೆಟ ನಾಯಿ ಗೊತ್ತಿಲ್ಲ, ಚೋಜನ ಗೊತ್ತಿಜ್ಜಿ. ಹಾಂ, ಚೋಜನ ಅದ. ಎಸ್, ತುಲೆ ನಾಯಿ ಕಡಲ್ ಗೊಬ್ಬನ ಯಾನ್ಲ ಫಸ್ಟ್ ಟೈಮ್ ತೂಪಿನ. ಆಂಡ ತೂತೆ ಬಂಡ ನಾಯಿ ನಡುಕು ಹೋಗಿನ ಬರೋ ತೂತುಜಿ. ನಾಯಿ ಇಟ್ಟು ಧೈರ್ಯದ ನಡುಕು ಹೋತನ ನೀರಲ್ಲಿ ಹತ್ತ ಉಂಟು. ಅದು ಇಲ್ಲಿ ಬಂದ ಅಭ್ಯಾಸ ಉಂಟು ಅದಕ್ಕೆ. ನಾನು ಅಂತ ಕುಲ್ಲಿಗೆ ಬರ್ತದ ಪಪ್ಪಿ ಬರ್ತಾರದ ಏನು ಕುಲ್ಲತ್ತ ಶಿವ ಕೂಡ. ಅದೆಲ್ಲ ಏನೋ ಇದು ಮೊದಲು ಪಿಲ್ಲರ್ಸ್ ಅಥವಾ ಯಾವುದಾದ್ರು ಇದು ಎಂತ ಹೇಳ್ತಾರೆ ಅದಕ್ಕೆ? ಎಂತ ಸಾಕು ಇಲ್ಲ. ಅದೆಂತದ ಇದೆಲ್ಲ ಒಂದು ಇದರಿಂದ ಬಂದದಂತ ಕೆಲವು ಶಿಪ್ ಎಲ್ಲ ಎಂತ ಡಿಸ್ಮೆಂಟ್ಲ್ ಆದದೆಲ್ಲ. ಅಲ್ಲಿ ಕೆಲವೆಲ್ಲ ಶಿಪ್ ಎಲ್ಲ ಇತ್ತಲ್ಲ, ಅದು ಡ್ಯಾಮೇಜ್ ಆದದೆಲ್ಲ ಅದರದನ್ನು ಸೈಡಿಗೆ ಇದು ಹಾಕಿದ ಅಂತ ತೆಗೆದು. ಗೊತ್ತಿಲ್ಲ ಎಂತ ಅಂತ. ಅದು ಡ್ರಮ್ಸ್ ಅಂತ ಒಂದು ಡ್ರಮ್ಸ್ ಥರ ಉಂಟು. ಗೊತ್ತಿಜ್ಜಿ, ಗೊತ್ತಿಜ್ಜಿ. ಕಮೆಂಟ್ ಅನ್ಪ್ಲೇಟ್ ಅದನ್ನು ಗೊತ್ತಿಜ್ಜಿ. ಕೆಲವು ಮೆಟಲ್ ಪೀಸ್ ಪೂರ ಉಂಟ. ಸೊ ನಿಮ್ಮ ಫ್ಯಾಮಿಲಿ ಗೊತ್ತು ಗೊಬ್ಬೊಂದು ಇಲ್ಲೇರು. ಸೊ ಬರ್ರೆ ಗೋಪುರ ಮಿನಿಗಂತ ಕಟ್ಟದ ನಡ್ಡೆತನು ಬೈಕ್ ಎದುರು ಪೂರ ಲಾಂಗ್ ರೂಟ್ ಪಾಡ್ದಲ್ಲಿ. ಸೊ ಎಂಕಲ್ ಮೊಬೈಲ್ ದಪ್ಪ ಹತ್ರ ರೂಟ್ ಒಂಜಿ ಪಾಡ್ರ ಆಯ್ತು. ಸೊ ಬೀಚದ ಪಾಡಲ್ಲಿ ಸುಖ. ಸೊ ತಣ್ಣೀರ್ಬಾವಿ ಬೀಚ್ ಕವರ್ ಬೇತಕಂದೋಡು. ಸೊ ಎಂಕಲ್ ಅಂತ ತಿರ್ತು ಬದ್ದ ಅರ್ಮನ ಅಮ್ಮ ಮಿತ್ತು ಕುಲ್ಲೆ ಅಲ್ಲ ತಿರ್ತು ಒಲ್ಲಲೆ ಒಲ್ಲಲೆ ಅದು ತಿರ್ತು ಬರ್ಪಿಜ ಅಲ್ಲಿಗೆ ಡ್ರೆಸ್ ಎಲ್ಲ ಹಾಕೊಂಡು. ಎಂಕುಲ್ ಒಂಜಿ ತಿರ್ತು ಬತ್ತ ಕಡಲ್ ಕೈರ್ತಲ್ಲ ಬರ್ಕಿಲ್ ಬರೋದೊಂದು ವರ್ಷ ಕೂತಾ ಹೋಯ್ತೀನಿ. ಸೊ ಬಾರಿ ಒಳ ಬರೋಂಡು. ಏ ಶೂ ಚಂಡೆ ಪುಂಡ್ಯ ಶೂ ತೆತ್ತು ಪೋಯ ಬಂಡದ ಮಿತ್ತು ಅಂಚೆ ಪೋಯ. ಈ ಸೈಡ್ಗೆ ಪೋಯ್ ಆಯ್ತು ಅಂಚೆ ಹೋಗಿ ನೋಡ್ತು ಶೂ ಹೋಗ್ಬಂಡು. ಸೊ ಅರ್ಮನ್ಲ ಎಲ್ಲ ಅಂತ ಬಂಡೆದ ಕೈತಲ್ ಹೋಗಿಲ್ಲ. ಅದೇ ಬೊಕ್ಕ ಬೇಗ ಬರೋಡು. ದೇವಣ್ಣ ನೀರು ಮಿತ್ತ ಬರ್ಪುಂಡು, ಕಡಲ್ ಮಿತ್ತ ಬರ್ಪುಂಡು. ತುಳು ಒಡೆ ಮುಟ್ಟ ಬರ್ಪುಂಡು, ಅಡೆ ಮುಟ್ಟ ಬರ್ಪುಂಡು. ಬಯ್ಯಾನಾಗ ಮಿತ್ತು ಮುಟ್ಟ ಬರ್ಪುಂಡು. ಸೊ ಎಂಕುಲ್ ಅಂಜಿ ಅರ್ಮಲ್ಲ ನಿತ್ತ ನೀರು ಕಮ್ಮಿ. ಶೂ ಶೂ ಹೋಗ್ಯ. ನೀರು ಮಿತ್ತು ಬರೋದು ಜನಲ್ಲ. ಶೂ ಪೂಪುಜಿ ಶೂ. ನೀರು ಬರೋದು ಮಿತ್ತದಲ್ಲ. ಪ್ಯಾಂಟ್ ಚಂದ. ಅಂತ ಬರ್ತದೆ ನೀರು ಮಿತ್ತು ಬರ್ಕೊಂಡು ಅಡೆ ಬರ್ಕೊಂಡು ಅಡೆ ಬರ್ಕೊಂಡು. ಪ್ಯಾಂಟ್ ಚಂದ. ಸೊ ನೆಟ್ಟೆ ಎಂತ ಟೂರಿಸ್ಟ್ ಬರೋಲ್ಲ. ನೀರು ಇತ್ತ ನನ್ನ ಬೈಯನಗೆ ಇರುತ್ತೆ ಅಂದು ಮುರ್ಕೊಂಡು ಬರ್ಬೋದು ಅಷ್ಟವನ್ನು. ಇತ್ತೆ ಎಂಕುಲು ಅಂತ ಕಲ್ಲುಡು ಉಂತಲ್ಲಿ ಬೋಡಂಡ ಬೊಕ್ಕ ಮೆತ್ತ ಬರ್ಬೋದು ಕಲ್ಲಿಡ್ದು. ಇತ್ತೇನೆ ಬರೋದು ಅನ್ನೋದಿಲ್ಲ. ಶೂಪ್ ಹೋಗು ಪೋಯ್ ಅಡೆ ಉಂಟ ಶೂಪ್ ಹೋಗುಂಡ ಅಲ್ಲೇ ಖಾಲಿ ಕಾಡು ಕಾರ್ ಗಾಯ ಉಂಟು ನಡೆದು ಬಲ ಬೊಯ್ ಬಲ ಬಲ. ಎಂಕುಲು ಶೂಟ್ ಹೋಗಿಲ್ಲ, ಬಂಡದ ಮಿತ್ತಲ್ಲ ಇದೆಲ್ಲ ಬಸ. ಎನ್ನ ಪ್ಯಾಂಟ್ ಲಗಡ್ದಿತ್ತು ಚೀ, ಎನ್ನ ಪ್ಯಾಂಟ್ ಒಂಜಿ ಲಗಡ್ದಿತ್ತು ಪಚಕ್ಕ ಬಂತದ್ದು. ಸೊ ಎಂಕುಲು ಇತ್ತ ಬಂಡದ ಮಿತ್ತ ಬರೋದು. ಯಾರು ಸ್ಲಿಪ್ ಆಯ್ತು. ಬಂಡದ ಮಿತ್ತಿಲ್ಲ ಒಂದು ಸೆಲ್ಫಿ ತಗೋ. ಅವೇನು ಅಂದು ಅಡ್ಡ ಬಂಡದ ಬಂಡದ ಮಿತ್ತಿಲ್ಲ. ಸೊ ಇತ್ತೆ ಒಂದು ನೀರು ಡೌನ್ ಉಂಟು. ಬೊಕ್ಕ ನೀರು ಅಡೆ ಅಡೆ. ಸೊ ಬಯ್ಯದ ಅಂತ ಪಿರಾಮುಟ ಬರ್ಕೊಂಡು ಬಯ್ಯ ಮಧ್ಯಾಹ್ನ ಇತ್ತನೆ ಬರೋದುಂಟು. ಎಂಕುಲು ಅಂತ ಇಂಚು ಇಲ್ಲ. ಸೊ ನೀರು ಅಂತ ಮಿತ್ತು ಬರೋದುಂಟು. ಒಂದು ಜಸ್ಟ್ ಅಂತ ಎಂತಲು ಪಿರಪೋಪ. ಸೊ ನಾನು ಗಂಡ ಅಂತ ಕಲ್ಲಾಗ ಏ ಮೋನದ ಓಕೆ ಅಂತ ಹೋಗಿಲ್ಲ. ನೀರು ಬರೋ ಬರೋದುಂಟು ತೋಜ. ನೀರು ಆಲ್ರೆಡಿ ಬರ್ರ ಸ್ಟಾರ್ಟ್ ಆಂಡ್. ನೀರು ಆಲ್ರೆಡಿ ಬರ್ರ ಸ್ಟಾರ್ಟ್ ಆಂಡ್ ಮಿತ್ತು ಮಿತ್ತು. ಸೊ ಎಂಕಲ್ ಜಾಸ್ತಿ ದುಂಬೋಗಿನ ಬುರ್ಚಿ. ಸೊ ಮರಗಟ್ನ ಬುರ್ಚಿ ಬಲ ಅಂತ ತೂದು ಬೈ ಜಿ. ನೀರು ಅಡೆ ಪಂಡ ಬೊಕ ನಮ್ಮ ಬಲಿಪೋಡು. ನಮ್ಮ ಶೂಸ್ ಇಲ್ಲ, ಶೂಸ್ ಚಂಡಿ ಆಪುಂಡು. ಸೊ ಒಂತ ಎದುರು ಪೋಂದಿಲ್ಲ. ಏ ಪೈಪ ತುಂಬಲ್ಲ ಅಮ್ಮ ಒಬ್ಬಾಡಲ್ಲ ಪೋಡೇನು ಬೋಲ್. ಸೊ ನಮ್ಮ ಒಂತೆ ತುಂಬು ಪೋಯಿ ಒಂಜಿ ಪಕ್ಕಿ ಕುಲ್ದನು ಬಾರಿ ಶೋಕದ ಒಂಜಿ ಶೋಕದ ಒಂಜಿ ಪಕ್ಕಿ ಕುಲ್ದನು. ಯಾಕೆ ನಾನು ಕ್ರೇನ ನೆಕಲಿಗೆ ಕ್ರೇನ್ ಅದ ಶೋಕುಂಡು. ಶೋಕದ ಒಂಜಿ ಪಕ್ಕಿ ಕುಲ್ದನು. ಅಂಚೆ ಅಂಕಲ್ ಒಂಜಿ ತಣ್ಣೀರು ಬಾವಿದ. ಸೊ ಒಂಜಿ ಶೋಕುಂಡದ ಮಸ್ತ್ ಪಕ್ಕಿ ಬಾರ್ನು. ಉದ ಮಸ್ತ್ ಉಂಟು ಅನ್ನಿಟ್ಟದ ಉದ ಪೂರ ಶೋಕ್ ಉಂಟು. ಸೊ ಒಂತನ ಅಂತ ಟೂರಿಸ್ಟ್ ಪೂರ ಬೈದಿರು. ಅಲ್ಪ ಲೈಫ್ ಗಾರ್ಡ್ ಎಂಕ್ಲೆ ಸೈಡ್ ವೀಡಿಯೋ ಮಂತೊಂದಿಲ್ಲ. ಸೊ ಅಲ್ಪ ಒಂಜಿ ರಡ್ಡ್ ಶಿಪ್ಪಿಂಗ್ ಬೋಟ್ ಉಂಟು, ಸಾರಿ ಫಿಶಿಂಗ್ ಬೋಟ್ ಉಂಟು, ಸಾರಿ ಫಿಶಿಂಗ್ ಬೋಟ್ ನಡುಟು ಫಿಶಿಂಗ್ ಮಂತೊಂದಿಲ್ಲ. ಅಲ್ಪ ಒಂಜಿ ಮಲ್ಲ ಬಂಡೆ ಉಂಟು. ಅಲ್ಪ ಫಿಶಿಂಗ್ ಮಂತೊಂದಿಲ್ಲ. ಇದು mostly fishing boat ಅದೆಲ್ಲ fishing boat fishing ಮಂತೊಂದಿಲ್ಲ. ಅಲ್ಪ ಖುಷಿ ಅದ. ಜಾಸ್ತಿ ತುಂಬ ಬರ್ಚೋತಿಲ್ಲ. ಬಂಡ ಜಾರೆಲ್ಲ ಜಾರುಂಡು ಹೋಗ್ಬೇಕು ಆಗುಂಡು. ಒಂದು ಅಭ್ಯಾಸ ಜದ. ಒಂಜಿ ಪೊರ್ಲುದ ಪ್ಲೇಸ್ ತಣ್ಣೀರ್ಬಾವಿ ಕಡಲು. ಅಂಕಲ್ ಇತ್ತು ಇಂಚಪುರ ಬೈಜದ ಬಲ್ಲ. ಲಾಸ್ಟ್ ಟೈಮ್ ಬರ್ತದೆ ಬಿರಾಡ್ದೆ పోತೀನಿ ಡೌನ್ ಜೈದಿನಿ ಬಂಡೆ ತಿನ್ನಕ್ಕೆ ಜತ್ತೀನಿ ಬೇರೆ ಶೋಕುಂಡ್ಯಾ ಏರ್ಲ. ಅವತ್ತು ಜಾಸ್ತಿ ದುಂಬು ಪೋಚಿ ಬತ್ತಿನಕಲ್ಲ ಬಂಡ ಅಂಚ ನಟನ ತೂಲೆ ಅಂತ ಬೇಗ ಬತ್ತ ತೂಲೆ. ಬೊಕ್ಕ ಬೈದರ್ತ ಮುರ್ಕೊಂಡು ಅಂದ್ರೆ ಒಟ್ಟು ಬಂಡ ನೀರು ಮಿತ್ತು ಮುಟ್ಟ ಬೈದಿನ ಮಾರ್ಕೊಂಡು. ಸೊ ಬಂಡ ಅಡೆ ಮುಟ್ಟ ಅಡೆ ಮುಟ್ಟ ನೀರು ಬರ್ಕೊಂಡು. ಸೊ ಬೈದ ಬರ್ತು ಅದು ಬಂಡೆಗೆ ಪೂರ ಬರಚಿ. ಹಾಂ ಹಾಂ. ಅಲ್ಪ. ಅಲ್ಲ, red red flag ಪಾಡ್ದಿರು. So ಬಯ್ಯ ದಿಂಚಿ ಬರಚಿ. So red flag ಪಾಡ್ದಿರಲ್ಪ. ಹಾಂ, ಕ್ರಾಬ್ ಇತ್ತು, ಕ್ರಾಬ್ ಉಂಟು ನೆಟೆ ಓಲು. ಅಲ್ಲ ಬೇಡ. ಸೊ ಅರಮನೆಗೆ ಒಂಜಿ ರಡ್ಡ್ ಮುಂಚಿ ಕ್ರಾಬ್ ತೋಜುಂಡು. ಟ್ರೈ ಮನ್ಪೆ ಝೂಮ್ ಮನ್ಪೆರೆ ಆಯ್ತಲ್ಲ ಪೋಂಡು. ಸೊ ಕಲ್ಲ ಜಿಂಜಿ ಪಚ್ಚಿಲೆ ಪೂರ ಉಂಡು. ಹ್ಞೂ, ಕ್ರಾಬ್ ಉಂಡು. ಒಂಜಿ ಪಚ್ಚಿಲೆ ತೂಯ. ಪಚ್ಚಿಲೆ ಪಚ್ಚಿಲೆ ಉಂಡಲ್ಲ. ಪಚ್ಚಿಲೆ ಮಸ್ತ್ ಉಂಡು ನೆಟೆ. ಪಚ್ಚಿಲೆ ಪಚ್ಚಿಲೆ ಅಂತಾರ. Green green colour ಪಚ್ಚಿಲೆ ಉಂಡಲ್ಲ ಅಲ್ಲ, ಗ್ರೀನ್ ಗ್ರೀನ್ ಕೆಲವು ತೋಜು ಮದ ಪಚ್ಚಿಲೆ. ಒಂದು ಪೂರ ಪಚ್ಚಿಲೆ, ಒಂದು ಪಚ್ಚಿಲೆ ಉಂಡದ. ಪಚ್ಚಿಲೆ ಮಾರ್ಕೆಟ್ ಮಾರು ಗೊತ್ತುಂಡ. ಪಚ್ಚಿಲೆ ಮಲ್ಲ ಮಲ್ಲ ಪಚ್ಚಿಲೆ ಗೊತ್ತುಂಡ. ಒಂದು ಮಾತ್ರ ಇಜ್ಜಿ ಸೈತನ ಒಂದು ಎಂಚ ಏನೋ ಕ್ಯಾಮ್ರಾ ಉಂಟು. ಇಂದು ಪಚ್ಚಿಲೆ ಪಚ್ಚಿಲೆ ಅಂದು ಪಚ್ಚಿಲೆ ಬರೋದಿಲ್ಲ. ಪಚ್ಚಿಲೆ ಪೂರ ಉಂಡು. ನೀರು ತೂಲ ನಮ್ಗೆ ಪಿರಬೋಡು. ನೀರು ಮಿತ್ತದ ಬೈರಾಪು ನಂಗೆ ఒక ನಮ್ಮ ಶುಭ್ರ ಇಲ್ಲ. ಕಲ್ಲ ಜಿಂಜಿ ಮಸ್ತ್ ಉಂಡಿಯಾ. ಸೊ ಕಲ್ಲ ಜಿಂಜಿ ಅಲ್ಪ ಅಲ್ಪ ಚೋಜುಂಡು. ಟ್ರೈ ಮನ್ಪೆ ಝೂಮ್ ಮನ್ಪೆರೆ ಎಟ್ ಚೋಜುಂದು ಇಜ್ಜಾನ. ಮೊಬೈಲ್ ಕ್ಯಾಮರಾ ಡಾಸ್ ಬರೋಂದಿಜ್ಜಿ. ಸ್ವಲ್ಪ ಕಲ್ಲ ಜಿಂಜಿ ಪೂರ ಉಂಡು. ಕಲ್ಲ ಜಿಂಜಿ ಏನ್ ಅವು ಕೊಡಂಜಿ ಕವರ್ ಕನಾಯ್ತುಡಿಯಾ ಎಲ್ಲೆ ಅವು ಕವರ್ ಕನಾಯ್ತುಡು. ಮೊಬೈಲ್ದ ಕೊಡಂಜಿ ಕವರ್ ಕನಾಯ್ತುಡು. ಇಂಕ್ ಅಡ್ಡ ಅಡ್ಡ ಒಂದು ಪತ್ತೆರ್ಲ ಒಂದಿಚ್ಚಿ. ಅಮ್ಮ ನಮ್ಮೊಂಜಿ ಕ್ಲಿಕ್ ಬಂದಿಲ್ಲ. ಅಮ್ಮ ಇಜ್ಜಲು ನಮ್ಮೊಂಜಿ ಶೋಕದ ವಿಡಿಯೋ ಅಂತ video photo photo ಇದಿಲ್ಲ ಬರ್ಜಿ. ಅಮ್ಮ ಎಪ್ಪಚ್ಚಿ ಬಿಡು. ಉಪ ಜಾರಚಿ ಮಂಡೆ ಸರಿ ತಗೊಂಡು ಇನ್ನೊಂದು ಜಾರಿ. ಈ ಜಾರಚಿ ಬಾಬಾ, ಏ ಬಾಬಾ, ಈ ಜಾರಚಿ. ಅರ್ಮಾನ್ ಚಿನ್ನ ಮೆಲ್ಲ. ಏ ಮೆಲ್ಲ ಮೆಲ್ಲ ಬಂಡೇಡ್ ಜಾರು ಚಿನ್ನ ಬಾಬು ಬೊರ್ಚಿ. ಮೆಲ್ಲಾನೆ ಬಲ್ಲ, ಮೆಲ್ಲಾನೆ ಉಳ್ಳೆ, ಮೆಲ್ಲಾನೆ ಬಲ್ಲ. ಸೊ ಬರ್ಲುಂಡು ಪ್ಲೇಸ್. ಬತ್ತಿನಕಲ್ ಬಲ್ಲೆ, ಕುಡ್ಲಾಗ ಬತ್ತಿನಕಲ್ ತಣ್ಣೀರ್ ಬಾವಿ ಬೀಚ್ ಅಲ್ಲ. ಜಿಂಜಿ ಜಿಂಜಿ ಬಲ್ತಾನೆ, ಜಿಂಜಿ ತೋಜಿನ ಗೊತ್ತಿಜ್ಜಿ. ಮೊಬೈಲ್ ಟ್ರೈ ಮಂತ ಫಾಸ್ಟ್ ಬಲ್ತಾನೆ. ಒಂಜಿ ಕಲ್ಲ ಜಿಂಜಿ ಇತ್ತನು ಸೊ ಬಲ್ತಾನೆ. ಸೊ ಎಂಜಾಯ್ ಮನ್ಪೊಲಿ ಕಾಂಡೆ ಬತ್ತಿನಕಲು. ಬಯ್ಯಡ್ ಬತ್ತಿನಕಲು ಬಂಡೆ ಅಂಚೆ ಬರೊಚ್ಚಿ ಮಾತ್ರ, ರಿಸ್ಕ್ ಉಂಡು. ಬಂಡ ನೀರು ಮಿತ್ತು ಬರ್ಪುಂಡು, ನೀರು ಅಡೆ ಮುಟ್ಟ ಬರ್ಪುಂಡು. ಸೊ ಎಂಕುಲು ಆಲ್ಮೋಸ್ಟ್ ಒಂಜಿ ಏತ್ ಮೀಟ್ರ್ ರೂಪಾಯಿ, ಒಂಜಿ 20 ಮೀಟ್ರ್ 30 ಮೀಟ್ರ್ ಇಂಚಿ ಉಲ್ಲ ಎಂಕುಲು ಕಡಲ್ದ. ಸೊ ಬಯ್ಯಡ ನೀರು ಮಿತ್ತು ಬರ್ಪುಂಡು. ಸೊ ಬಯ್ಯಡ್ ಬತ್ತಿನಕಲು ಬಂಡೆಗೆ ಪೂರ ಬರೊಚ್ಚಿ. ಹಂಗೆ ಇತ್ತನೆ ನೀರು ಈತುಂಡು, ಬಯ್ಯಾನ ಮಿತ್ತು ಬರ್ಪುಂಡು ನೀರು ಅದ. ಹಾಂ, ಉಂಡು ಅದ. ನಂದು ಎಲ್ಲಿ ಅದ? ಹಾಂ. ಹೌದು ಲೆಗ್ಗೆ ಪಪ್ಪ. ಶಂಕ ಅದ. ಅವು ಅವು ಹೌದು ಹೌದು ಲೆಗ್ಗೆ. ಅವು ಪೂರ ವೇತ ಅಂದ ವೇತರ ಅಂಡ ಶಂಕ ಉಂಡುದಿಲ್ಲ. ಶಂಕ ಅಲ್ಪಲ ಉಂಟು, ಅಲ್ಪಲ ಉಂಟು. ಶಂಕಪುರಿ ಬಂದು ಬೇರೆ ವೇತ ಶಂಕ ಶಂಕದಿಲ್ಲ. ಅಲ್ಪಲ ಉಂಟು ಪಪ್ಪ. ಬೋಡ. ಬರ್ಚಿ. ಶಂಕ ಬೋಡ. ಮಸ್ತ್ ಉಂಟು. ಶಂಕ. ಅಲ್ಪಲ ಉಂಟು, ಅಲ್ಪಲ ಉಂಟು. అంటే ಕಲ್ಲಿಗೆ ಪೂರ ಮಸ್ತ್ ಉಂಡು, ನೆಟ್ಟೆ ಮಸ್ತ್ ಉಂಡು. ನೆಟ್ಟೆಲ್ಲ ಉಂಡಲ್ಲ. ಐತಲ್ಲ ಉಂಟು, ಐತಲ್ಲ ಉಂಟು, ಮಸ್ತ್ ಉಂಟು. ಸೊ ಶಂಕಪುರಿ, ಶಂಕಪುರ ಮಸ್ತ್ ಉಂಡು. ಬಟ್ ಈ ಸರ್ತಿ ತೂನಾಗ ಬೀಚ್ ಅಂತ ಕ್ಲೀನ್ ತೋಜುನದ. ಕೆಲವು ಕಜವು ಒಂದು ಪೂರ. ಸೊ ಬೀಚ್ ಕ್ಲೀನ್ ಅಂತಂದಿಲ್ಲ ಅಂತ ಶೋಕು. ಸೊ ಕ್ಲೀನ್ ಉಂಟು, ನೀಟ್ ಉಂಡು. ಹಾಂ ಹಾಂ, ಚಿಕ್ಕವನು ಹೌದು. ಅದ ಒಂದು ಶಂಕ ಮೂವ ಒಂದಿತ್ತುಂಡು. ಸೊ ಮಸ್ತ್ ಉಂಡು, ಶಂಕ ಮಸ್ತ್ ಉಂಡು. ಅಲ್ಲ, ಬೇಕು ಶಂಕ, ಅವು ಪೂರ ಶಂಕನೇ. ಅವರ ಮಲ್ಲಾರ ಬಿಡ್ಪೇರ ಮಲ್ಲಾಂಡ ಒಂದೇ ಹೌದಾ ಶಂಕದ ಲೆಕ್ಕನೆ. ಸೊ ಕಲ್ಲ ಜಂಜಿ ಅಲ್ಲ, ಜಂಜಿ ಉಂಡು ಎಲ್ಲಿ ಅಲ್ಪ ಲಂಜಿ. ಅವು ಕಲರ್ ಗೊತ್ತಾಪ್ ಜಲ ಇಟ್ಟು ಕಲರ್ ಲಂಜಿ ಉಂಡು ಎಲ್ಲಿ. ಅದು ಕೈತಲ್ ಬೇರೆ ಆಪ್ಜಿ ನೀರು, ನೀರು ಉಂಡು. ಕಾರ್ ಬಾಡಲ್ಲ ಆಪ್ಜಿ. ಜಾಗ್ರತೆ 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 ಜಾಗ್ರತೆ, ತಿರ್ತ ಪಾಡೊಚ್ಚಿ. ಶೋಕ್. ಸೊ ಬಾರಿ ಪರ್ಲದ ತಣ್ಣೀರು ಬಾವಿ ಬೀಚ್. ಹಾಂ, ಓ ಬರ್ಚಿ ಬಾಬು, ಶಂಕಪುರ ಬರ್ಚಿ. ನಾನು ಆ ಕಡೆ ಎದ್ದಿದ್ದೀನಿ. ಬರ್ಚಿ ಮಸ್ತ್ ಉಂಡು, ಬರ್ಚಿ ಮಸ್ತ್ ಉಂಡು. ಹೋಗ್ಬೋದು ನಿಕ್ಕು ಇಲ್ಲಡೆ ಕೊನಾರೆ. ಶರ್ಮನ ಗಂಜಿ ಇಂದಿಟ್ಟದ ಅದು ಸಪುರತೆ ಅಂದವ. ಶಂಕ ಮಸ್ತ್ ಉಂಡು, ಮಲ್ಲ ಮಲ್ಲ ಅವಿಚ್ಚಿ ಸೈದು ನಡು ದಾಲಚ್ಚಿ ದಾಲಚ್ಚಿ. ಗ್ಲಾಸ್ ಒಂಜಿ ಒಂಜಿ ರಡ್ಡು ಪೀಸ್ ಉಂಡು ತುಲ್ಲ ಕಾರ್ ದಿನಾಗ. ಗ್ಲಾಸ್ the ಕುಪ್ಪಿಚೂರು ಒಂಜಿ ರಡ್ಡು ಉಂಡು. ಅವಲ್ಯ ಆಲ್ಮೋಸ್ಟ್ ಕ್ಲೀನ್ ಉಂಟು, ಶೋಕ್ ಉಂಟು ಬೀಚ್. ಇದು ಕ್ಲೀನ್ ನಿಂತಿನ ಮಸ್ತ್ ಶೋಕ್ ಉಂಟು. ಆಲ್ಮೋಸ್ಟ್ ಶಿಪ್ ತೋಜುಡ ದೂರಾಡು. ಒಂಜಿ ಹಾರ್ಬರ್ಗೆ ಬರ್ತದೆ ಪಿರ. ಹಾಂ, ಮೋಸ್ಟ್ಲಿ ಹಾರ್ಬರ್ಗೆ ಬತ್ತು ಪಿರ ಪೋಪಿನ ನಮ್ಮ ಅಲ್ಪ ಉಂಟುಂಡತ ಹಾರ್ಬರ್ದಲ್ಲ, ಮಂಗ್ಳೂರ್ದ ನಮ್ಮ ಹಾರ್ಬರ್ದಲ್ಲ ಬತ್ತು ಪೋಪಿನ ಅಲ್ಲ. ಏನು ಕೈ ಬತ್ತಬಲ್ಲ ಅವು ಬುರ್ಚಿ ಇದೆ ಬುರ್ಚಿ ಹಾಗೆ. ಏನು ಕೈ ಬತ್ತವಲ್ಲ ಪಯ್ಯ ಅಂದ್ರೆ ಕಾರ್ ಪ್ರತಿನ ಜಾಗ್ರತೆ. ಅಮ್ಮ ಬೀಚ್ ಇಲ್ಲ, ಅಮ್ಮ ಸಾರಿ, ಅಮ್ಮ ಫೋನ್ ಇಲ್ಲ. ಈ ಜಾಗ್ರತೆ ಮಾರ ಬಲ ಕುಲ್ಲಗನ ಪೋಯ ಮಿತ್ತು ಪೋಯ ಮಿತ್ತು ಕುಲ್ಲಗನ. ಕೈ ಬತ್ತು, ಕೈ ಬತ್ತು ಬಲ, ಕೈ ಬತ್ತು ಬಲ. ಸೊ ನಮ್ಮ ಅಂಚ ಅಂಚೆ ಬಂದಿಲ್ಲ ಅರ್ಮ. ನಮ್ಮ ಮಮ್ಮಿಗೆ ಒರ್ತಿಯ ಫೋನ್ ಇಲ್ಲ ಅಲ್ಲ. ನಾವು ಪೋಯ್ ಬಲ ಅಲ್ಲ. ಜಂಜಿ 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 ಬ್ಯಾಕ್ದ ಅಲ್ಲ, ಅಲ್ಪ ಹೋದಾಂಡು ತಿತ್ತು ಕೊಂಚ ನೆಟೆ ಫೋನ್ ಇಜ್ಜಿ. ಅಂಚಿ ಪೋಚಿ ನೆಟೆ ಪೋ, ನೆಟೆ ನೀರು ಇಜ್ಜಿ, ನೆಟೆ ನೀರು ಕಮ್ಮಿ, ನೆಟೆ ಪೋ. ಏ ಚಿನ್ನ, ಶೂಸ್ ತಂಡ ಏನದ? ಹಾಂ, ಬೋಲ ಬೋಲ. ಮಕ್ಕ ನೀರು ಬರ್, ನೀರು ಬರ್ತದೆ ಜನ ಅನಂತ ಬರ್ತಾನಂತ ನೀರು ಮಿತ್ತು ಬರ್ಪುಂಡ್ಯಾ. ಸೊ ಕಾಂಡ ಬತ್ತಿನಕಲು ಬರಲಿ. ಸೊ ಅಂತ ಬಂಡೆಡ್ಲ ಅಂಜ ಮನ್ಪೊಲಿ. ಶೋಕ್ ಶೋಕ್ ಉಂಡು. ಜಂಜಿ, ಕಲ್ಲ ಜಂಜಿ, ಶಂಕಪುರ ಉಂಡು ತೀರ ನೆಟಲ್ ಉಂಡ್ಯಾ. ಸೊ ಶಂಕರ್ ಮಸ್ತ್ ಇಲ್ಲ. ಶಂಕ ಅಲ್ಪ ಅಲ್ಪ ಎಲ್ಲೆಲ್ಲ ಶಂಕ ಶೋಕ್ ಉಂಡು. ಜೋಕ್ಲೆ ಇಬ್ಬರ ಗೊಬ್ಬರ ಖುಷಿ. Neat silent beach. Glass piece ಒಂಜಿ ರಡ್ಡು ಉಂಡು ಅಂದು ಎಡ್ಡತ್ತು ನಂಬರ ಅದೀತರತ್ತ ಡೇಂಜರ್ ಉಂಡು. ಶ ಗ್ಲಾಸ್ ಪೀಸ್ ಎಲ್ಲ ಹಾಕಬಾರ್ದ ಪಾಪ. ಕೆಲವದೆಲ್ಲ ಬಾಟ್ಲೆಲ್ಲ ಬಿಸಾಡಿ ಬರ್ತಾರೆ, ಡೇಂಜರ್ ಅದು ಗ್ಲಾಸ್ ಪೀಸ್. ನನ್ನೊಂಜಿ ಸೈಡ್ಗೆ ಬಾಡ್ಗ ಇರಗ್ಲ ತಂದಿಲೆಕ. ಸೊ ವೆರಿ ಡೇಂಜರ್. ಸೊ ನಮ್ಮೊಂಜಿ ಗ್ಲಾಸ್ ಪೀಸ್ ನನ್ನ ಸೈಡಿಗೆ. ಡಸ್ಟ್ಬಿನ್ ಅಲ್ಲಿಜ್ಜ? ಡಸ್ಟ್ಬಿನ್ ಉಂಡದ? ಸೊ ಡಸ್ಟ್ಬಿನ್, ಗ್ಲಾಸ್ ಪೀಸ್ ಒಂಜಿ ಡಸ್ಟ್ಬಿನ್ ಪಾಡವ ಬಾಬು. ಆ ಡಸ್ಟ್ಬಿನ್ ಗ್ಲಾಸ್ ಪೀಸ್ ಒಂದು ಹಾಕಿ ಬಿಡ, ಆಯ್ತಾ? ಗ್ಲಾಸ್ ಪೀಸ್ ಬಿಸಾಡ್ತೇನೆ ಈಗನಾ, ಬಿಸಾಡ್ತೇನೆ. ಬಿಸಾಡು ಬಿಸಾಡು, ಅದನ್ನು ಡಸ್ಟ್ಬಿನ್ಗೆ ಹಾಕಿ ಬಿಡು, ಯಾರಿಗೆ ತಾಗುದು ಬೇಡ. ಸೊ ಬರ್ಲದ ಬೀಚ್. ರೆಡ್ ಫ್ಲಾಗ್ ಪೂರ ಪಾಡ್ದಿರ, ಅಂಚೆ ಪೋಚಿಂದ ಮುರಣಿ ಪೂರ ವರ್ಷದ ಬಗ್ಗೆ ನೀರು ಮಿತ್ತಿತ್ತಂದೆ ಇಡಮಟಲ ಹೋಯ್ತು ನಾನು. ಸೊ ಶೋಕ್ದ ಬೀಚ್ ಸೈಲೆಂಟ್ ಉಂಟು. ಎರಡು ಫ್ಯಾಮಿಲಿ ಹೋಯ್ತಾರೆ. ಸೊ ಶೋಕದ ಬೀಚ್ ಕಾಂಡದ ಹೊತ್ತು ಟೈಮ್ ಪಾಸ್ ಮಾಡ್ಬೋದು. ಬೇರೆ ಶೋಕ್ ಜಂಜಿಲು ಮಸ್ತ್ ತೀರ್ ತಿಕ್ಕನು. ನೆಟ್ ಮೊಬೈಲ್ ಕ್ಯಾಪ್ಚರ್ ಆವೊಂದಿಜ್ಜಿ. ಸಡನ್ಲಿ ಜಂಜಿ ಉಂಡು. ಫೋನ್ ಕೈತಲ್ ಬನ್ನ ಬಲಿಪುಂಡು ಅಲ್ಲ, ಬಲ್ತನು. ಫೋನ್ ಕೈತಲ್ ಬನ್ನದ ಒಂದಿಜ್ಜಿ, ಬಲ್ತೊಂದುಂಡು. ಸೊ ಜಂಜಿ ಮಲ ಮಲ್ಲ ಜಂಜಿದ ಉಂಡು. ಹೋಲ್ ಪೂರ ಇಂಜಿಲ ಹೊರೊಂದಿಜ್ಜಿ ಅಲ್ಲ, ಒಂಜಿ ಬಲ್ತುಂಡು. ಕೈತಲ್ ಬಲ್ತುಂಡು ಅಲ್ಲ. ಹತ್ತು ಜಂಜಿ ಮಸ್ತ್ ಉಂಡು ಅಲ್ಲಿ ಇಲ್ಲ. ಅವು ಹೊಟ್ಟೆ ಬರೋದಿದ್ದೀನಿ ಇತ್ತೆಲ್ಲ ಒಂಜಿತ್ತು ಬಲ್ತುಂಡ. ಏ ಬಂದ ಅವು ಬಂದಂತಲ್ಲ ಬರ್ಪುಂಡು ఇప్పుడు. ಸೊ ರೆಡ್ ಫ್ಲಾಗ್ ಪಾಡ್ದೇರು. ಎರಡು ಅಂಚಿ ಪೋಚಿ ಬಂದು ಚಿನ್ನ ಬೆರಕು ಪೋಚಿ ಮುಟ್ಟೊಚ್ಚು ಪೂರ. ಸೊ ಸಂಡೆ ಪೂರ ಗಡ್ಡೆ ಪ್ಲೇಸ್ ಬರಲಿ. ಮಧ್ಯಾಹ್ನ ಹೊರ್ತು, ಮಧ್ಯಾಹ್ನ ದೊಂಬಿ ಜನ ಬರ್ತೀನಿ. ನಿಧಾನ ಶೋಕ್ ಉಂಟು, ದೊಂಬುಲ ಅಜ್ಜಿ ಈ ಇಂಚಿನ ವೆದರ್ ಅಂಡ ಶೋಕು. ಬೀಚ್ ಎಂಜಾಯ್ ಮಾಡ್ಬೋದು ಶೋಕು. ದೊಂಬತ್ತಂಡ ಟೊಪ್ಪಿ ಪೂರ ಪಾಡೊಂದು. ಅಲ್ಲೇ ಸೀಟಿಂಗ್ ಅರೇಂಜ್ಮೆಂಟ್ ಪೂರ ಉಂಡು, ಶಾಪ್ಸ್ ಪೂರ ಉಂಡು. ತಿನ್ಪಿನಕಲ್ನ ಮೋಸ್ಟ್ಲಿ ಸ್ನ್ಯಾಕ್ಸ್ ಐಟಮ್ಸ್ ಪೂರ ಒಪ್ಪೋಡು. ಅಂಕಲ್ ಇತ್ತ ಕ್ಲೋಸ್ ಉಂಡು. ಸೊ ಲೈಫ್ ಗಾರ್ಡ್ಸ್ ಎಲ್ಲ ಉಲ್ಲೇರು. ಸೊ ಎಡ್ಡೆ ಪ್ಲೇಸ್, ಸೂಪರ್ ಪ್ಲೇಸ್. ಕಮ್ಮಿ ಇಲ್ಲ, ಬಯದ ಹೊರ್ತು ಚೆನ್ನಾಗಿ ಗೊತ್ತಿದ್ದದ. ಸೊ ಬಲ್ಲೆ ತಣ್ಣೀರು ಬಾವಿ ಬೀಚ್. ವಿಡಿಯೋ ಚೆನ್ನಾಗಿ ಸೇರ್ಲ ಲೈಕ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you. Arman ಎದ್ದುಡು ಫೋನಲ್ಲಿ ಸಬ್ಸ್ಕ್ರೈಬ್ ಮನ್ಪಡದ ಪೂರ ಎಲ್ಲ ಆಯ್ನ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you so much. ನಾನು ದೊಂಬು ಬತ್ತನೆ, ನನ್ನ ಕುಲ್ಲೆರ್ ಆಪುಜಿ. ಗಂಟೆ ಒಂಜರೆ ಬತ್ತನೆ. ಸೊ ಈ ಪೊರ್ತು ಕುಲ್ಲೆರ್ ಆಪುಜಿ, ಟೊಪ್ಪಿ ಪಾಡ್ನಲ ಮಸ್ತ್ ದೊಂಬುಂಡು. ಸೊ ಬರ್ಪಿನಕುಲು ಒಂತೆ ಕಾಂಡೆ ಬಲ್ಲೆ, ಒಂಜಿ 12 ಗಂಟೆ ಬಲ್ಲೆ. ಬೊಕ್ಕ ಬತ್ತೆರಡು ಒಂಜಿ 4 ಗಂಟೆ 3 ಗಂಟೆ ಬೊಕ್ಕ ಬಲ್ಲೆ. ಎಡ್ಡೆ ಪ್ಲೇಸ್ ತಣ್ಣೀರು ಬಾವಿ. ಸೊ ಎಂಕಲ್ ಪಿದಾಡೊಂದಿಲ್ಲ, ನೀನು ಬರ್ತಾ ಇಲ್ಲ, ಸಾರಿ, ಅದು ಫ್ರಂಟ್ ಕ್ಯಾಮ್ರಾದಲ್ಲಿ. ಸೊ ಎಂಕಲ್ ಜನ ಬಸ್ ಅರ್ಮನ್. ಸೊ ಎಂಕಲ್ ಪಿದಾಡೊಂದಿಲ್ಲ ತಣ್ಣೀರು ಬಾವಿ ಹಿಡ್ದು. ಸೊ ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you so much. Love you all. Arman ಒಂಜಿ ಲೆಕ್ಕೊಡು ತೋಜೊಂದಿಜ್ಜಿ ದೊಂಬುಡು. ಅಂಚ ಬತ್ತನೆಲ್ಲ ಗೊತ್ತಿಜ್ಜಿ, ದೊಂಬುಡು ದಾಲ ತೋಜೊಂದಿಜ್ಜಿ.